ಹಾಯ್ ಮಾತೆರೆಗ್ಲಾ ಕಿನಿ ಎಂಕುಲು ಕಿನ್ನಿಗೋಲ್ಡ್ ಉಪ್ಪು ನಂಚಿಂದ ನ್ಯೂ ಬಿಗ್ ಬಜಾರ್ಗ್ ಬೈದ ಮೂಲು ಒವ್ವು ವಸ್ತು ತೊಂಡಲ 140 ರೂಪಾಯಿ ಒವ್ವು ವಸ್ತುಲ ಮೂಲು ಈತ ಪೂರ ವಸ್ತು ಪೂರ ಉಂಡತಿನಿ ಮಸ್ತ್ ವಸ್ತು ಉಂಡು ಅಂಚ ಒವ್ವು ದೇತೊಂಡಲ 140 ರೂಪಾಯಿ. SCDCC ಬ್ಯಾಂಕ್ ಉಂಡು ಬಕನೆಡೆ ಬಸ್ ಪೂರ ಉಂತುಡು ನೆತ್ತ ಆಪೋಸಿಟೇ ಒಂದುಂಡು ಶಾಪ್ ಉಂಡು ಮೂಲು ಅಂಚನಿಕ್ಲೆಗ್ ದೂರ ಇಜ್ಜಿ ಬಸ್ ಜಾತದಲ್ಲ ಇಡೆ ಬರೋಲಿ ಬರ್ಪಿನಕ್ಲೆ ಪೂರ. ಹಾಯ್ ಮಾತೆರೆಗ್ಲ ಇತ್ತೆ ಕಿನ್ನಿಗೋಳಿದುಲ್ಲೆ ಮೂಲು ನ್ಯೂ ಬಿಗ್ ಬಜಾರ್ ಸೇಲ್ ನಡತೊಂದುಂಡು ಫಿಕ್ಸ್ಡ್ ರೇಟ್ ಮಾತ್ರ 140 ಒವ್ವು ವಸ್ತುದೆ ತೊಂಡಲ 140 ಅಂಚ ಮೂಲು ಇಡೆಗ್ ಬೈದೈತೆ. ಭರಣಿ ತುಲೆ ಭರಣಿ ಉಪ್ಪಡು ಪೂರ ಪಾಡ್ರೆ ಆಪುಂಡು ನೆಟ್ಟು ಭರಣಿ ಪೂರ ಮಸ್ತ್ ಆಯ್ಪುಂಡು ಮಸ್ತ್ ಶೋಕ್ ಉಂಡು ಭರಣಿ. ಕಥೆ ಸಿಟಿ ಯಾರು ಮಾಡೋದಿಲ್ಲ ಮಾಡ್ತಾರೆ ಎಲ್ಲ ಕಡೆ ನಂತರ ಮಾಡೋದೇ ಈ ಥರ ಮಾಡೋದು. ದೇವರ ಕೋಣೆಗೆ ಬೇಕಾದ ಎಲ್ಲ ವಸ್ತುಗಳು ಇಲ್ಲಿ ಸಿಗ್ತದೆ ನೋಡಿ. ದೀಪ ಶೋಕದ ದೀಪ ಪೂರ ಉಂಡು ಅದೆಲ್ಲ ಒಳ್ಳೆ ಒಳ್ಳೆ ಉಂಟು. ದೇವರ ಕೋಣೆಗೆಲ್ಲ ಬೇಕಾದದ್ದು ಹೌದೌದು ಪೂಜೆ ಸಾಮಗ್ರಿಗಳು ನೋಡಿಪ್ಪ ಪ್ಲಾಸ್ಟಿಕ್ ಬಕೆಟ್ಗಳು ಪೂರ ಶೋಕದುಂಡು ಓವುದೇ ತೊಂಡಲ 140. ಲೇಡೀಸ್ ಬ್ಯಾಗ್ ಪೂರ ಉಂಡು ಓವುದೇ ತೊಂಡಲ 140. ಪೂರ ಮಸ್ತ್ ಲಾಯ್ಕೊಂಡು ಮತ್ತು ಶೋಕ್ ಉಂಡು ಬ್ಯಾಗ್ ಪೂರ 140. ಬೇತೆ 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 ಡಿಸೈನ್ಡ್ ಪಾಟ್ಸ್ ಪೂರ ಉಂಡು. ನೂತನಲ್ಪ ಪ್ಲಾಸ್ಟಿಕ್ ಐಟಮ್ಸ್ ಪೂರ ಮಸ್ತ್ ಪೂರ. ಓವುದೇ ತೊಂಡಲ 140 ರೂಪಾಯಿ ಮಸ್ತ್ ಲಾಯ್ಕುಂಟು ತೂನ ಖುಷಿ ಆಪುಂಡು ಪೂರ ಕೊಂಡ್ಕಂದು ಆಪುಂಡು ಎಲ್ಲಡೆ. ಮಸ್ತ್ ಕಲರ್ಸ್ ಪೂರ ಉಂಡು.
ಇದು ಪಂಪ್. ಆರ್ಟಿಫಿಷಿಯಲ್ ಫ್ಲವರ್ ಪಾಟ್ ಉಂಡು ಮಶೋ ಕೊಂತಲೆ. ವಾಟರ್ ಬ್ಯಾಗ್ಸ್ ಉಂಡು. ದಿಸ್ ಸ್ಪೂನ್ ಉಂಡು, ಗ್ಲಾಸಸ್ ಉಂಡು, ಸ್ಟೀಲ್ ಗ್ಲಾಸಸ್ ಉಂಡು. ಉಂಟುಲ ನೆಟ್ ಕತ್ತಿ ಮೀನ್ ಮಲ್ಪೊಲಿ ಪಕ್ಕ ತಾರೈ ಪೆರೆ ಒಲಿ ಇಂಚ ಕೆಲ ಉಂಡು. ಸ್ಟೀಲ್ ಐಟಮ್ಸ್ ಪೂರ ಮಸ್ತ್ ಉಂಡು. ಸ್ಟೀಲ್ ಗ್ಲಾಸ್ ಮಲ್ಲ ಮಲ್ಲ ಅರಿವಾಣದಲ ಕಂತಿನ ಪೂರ ಉಂಡು. ಊದೆ ತೊಂಡಲ 140 ಅಲ್ಲ, ಊದೆ ತೊಂಡಲ 140 ರೂಪಾಯಿ ಆಯ್ಕೊಂಡನೆ ಇದು ಪೂರ ಶೋಕುಂಡು. ನಾನೇ ನಮ್ಮ ಅಡಿಗೆ ಕೊನೆಗೆ ಬೋಡಾಯಿನೇ ಬಸ್ ಇಲ್ಲಿಯ ಬಾನಲೆ ಬರ್ತದೆ. ಇಲ್ಲಿಯ ಬಾನಲೆ ಚಪ್ಪಲ್ಸ್ ಪೂರ ಉಂಡು. ಲೇಡೀಸ್, ಜೆಂಟ್ಸ್, ಕಿಡ್ಸ್ ಮಾತ ಉಂಡು. ಊದೆ ತೊಂಡಲ 140 ರೂಪಾಯಿ, ಒಯ್ಕಲ 140 ರೂಪಾಯಿ. ತುಳಿ ಚಪ್ಪಲ್ಸ್ ಕಲೆಕ್ಷನ್ ರೆಡ್. ಊದೆ ತೊಂಡಲ 140 ರೂಪೀಸ್. ಜೋಕ್ಲೆನ್ ಸ್ವಲ್ಪ ಶೋಕ್ ಉಂಡು.
ಡೈಲಿ ವೇರ್ ಪಾರ್ಟಿ ವೇರ್ ಪೂರ ಉಂಡು. ಟ್ರಾವೆಲ್ ಬ್ಯಾಗ್ಲು ಉಂಟು. ಕರ್ಟನ್ಸ್ ಉಂಡು, ಕರ್ಟನ್ಸ್ ಉಂಡು. ಅಂಬ್ರೆಲ್ಲಾಸ್. ನೆತ್ತ ರೇಟ್ ತೂಲೆ 250 ಉಂಡು. 250 ಅಣ್ಣ ಮುಲ್ಮುಕುಲು ಇಲ್ಲಡ್ ಯೂಸ್ ಮಲ್ಪುನಂಚಿಂದನೆ ವಸ್ತುಲು ಪೂರ ಮೂಲು. ಹಾಕೊಂಡು ಆಚೆನೆ ಹಾಟ್ ಬಾಕ್ಸ್ ಲೈಕ್ ಶೋಕ್ ಉಂಡು ಮಸ್ತ್. ನೆಟ್ ಬಾಸ್ಕೆಟ್ बुकिंग करके लीजिए, आपको दोबारा जाना पड़ेगा अपना इसके लाइसेंस इसके लिए बायोमेट्रिक और इससे वीडियो चलनी चाहिए। खाली डीएलए गाड़ी का जो डॉक्यूमेंट्स है वो सब क्लियर करना चाहिए। हाँ वो तुरंत बात तो नहीं कर रहा है। ಫ್ಲೋರ್ ಕ್ಲೀನರ್, ಡಿಶ್ ವಾಶ್, ಡಿಟರ್ಜೆಂಟ್ ಲಿಕ್ವಿಡ್, ಟಾಯ್ಲೆಟ್ ಕ್ಲೀನರ್, ವೈಟ್ ಫ್ಯಾಬ್ರಿಕ್ ಬ್ರೈಟ್ನೆಸ್ ಲಿಕ್ವಿಡ್, ಡಿಶ್ ವಾಶ್ ಪೂರ ಉಂಡು.
ಎರಡು ಪೀಸ್ಗಳು ಪ್ಲಾಸ್ಟಿಕ್ ಬಕೆಟ್ಸ್ ತುಲೆ ಬೇತೆ ಬೇತೆ ಕಲರ್ಡ್ ಉಂಡು. ಪ್ಲೇಟ್ಸ್ ಉಂಡು. ಕಪ್ಸ್ ಪೂರ ಮಸ್ತ್ ಉಂಡು. 10 ಪೀಸ್ 140 ಪೂರ ಬೇತೆ ಬೇತೆ ರೇಟ್ ಉಂಡು. 10 ಪೀಸ್ ಇಂಚಿಂದ ಒಂದು 10 ಪೀಸ್ಗೆ 140 10 ಕೊರ್ಪೇರು. ಇದು ಬೌಲ್ಸ್ ಸೆಟ್ಗೆ 140. ನೀವು ತುಲೆಗೆ ಸ್ಪ್ರೇ ಮಲ್ಪುನ ಒಂದೊಂದು ಶೋಕ್ ಸ್ಟೈಲ್ ಉಂಡು ಮಾತ್ರ ದುನ್ನಲುಂಡು ಗ್ಲಾಸ್ದ ಭಾರಿ ಶೋಕ್ ಉಂಡು. ದುನ್ನ ಒಂದು ತುಲೆ ಒಂದು ಶೋಕ್ ಉಂಡು ಆಮೇದ ಮಸ್ತ್ ಲಾಯ್ಕುಂಡು ಒಂದು. ಪ್ಲೇಟ್ಸ್ ಪೂರ ಕಲರ್ಸ್ ಪೂರ ಬೇತೆ ಬೇತೆ ಕಲರ್ಡ್ ಉಂಡು. ಮೆಲಮೈನ್ ತೋಜು ಟ್ರೇ ಎಲ್ಲ ಭಾರಿ ಶೋಕ್ ಉಂಡು. ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.